ಹಾಯ್ ನಮಸ್ತೆ ಮಸ್ತ್ ದಿನ ಟೂರ್ಕ ಯಾನೊಂಜಿ ಗುಡ್ ನ್ಯೂಸ್ ಪಂಡ್ರೆಗೋಸ್ಕರ ಈ ವ್ಲಾಗ್ ಮಂತಂದಿಲ್ಲ 2 ವರ್ಷ ಕಾತಿನಕ್ಕೆ ಇತ್ತೆನ ವಾಚ್ ಅವರ್ ಕಂಪ್ಲೀಟ್ ಆದ ಮೊನಿಟೈಸೇಷನ್ ಆಗ್ತದೆ ಅಂಚ ಈ ಒಂಜಿ ಖುಷಿತ ವಿಷಯನ ನಿಕಲೊಟ್ಟಿಗೆ ಶೇರ್ ಮಾಡ್ಬೋದ ಒಂದು ಬಂದೇನು ಬರ್ತೆ ಲಾಸ್ಟ್ ಜನದ ಇಟ್ಟೆ ನಾವು ವಾಚ್ ಅವರ್ ಕಂಪ್ಲೀಟ್ ಆದ ಸುಮಾರು ಸಲ ವಾಚ್ ಅವರ್ ಕಂಪ್ಲೀಟ್ ಆಪಿನಡೆ ಮುಟ್ಟ ಬತ್ತದು ಅದು ಬೊಕ್ಕ ಪಿರಾವು ಕಟ್ಟ ಅಂತ ಪಂಡ ಯೂಟ್ಯೂಬ್ ಕೆಲವೊಂಜಿ ರೂಲ್ಸ್ ಉಪ್ಪುಂಡು 4000 ವಾಚ್ ಅವರ್ ಕಂಪ್ಲೀಟ್ ಮಾಡ್ಕೊಡು ಉಂಟು ಬೊಕ್ಕ ಅಂಚನೆ 1000 ಸಬ್ಸ್ಕ್ರೈಬರ್ ಇತ್ತು ಫಸ್ಟಿಗೆ ಅದು ಬೊಕ್ಕ 500 ಆಗಿತ್ತು ಅಂಚ ಐಟ್ 4000 ಒಂಜಿ ವರ್ಷದ ಐಟ್ ವಾಚ್ ಅವರ್ ಕಂಪ್ಲೀಟ್ ಮಂತ್ಜಿನ ಅದು ಬೊಕ್ಕ ಒಂಜಿ ವರ್ಷದ ಬೊಕ್ಕ ಆ ವಾಚ್ ಅವರ್ ಮೈನಸ್ ಅವನ್ ಬರ್ಪುಂಡು ಲಾಸ್ಟ್ 365 ಡೇಸ್ದ ಕೌಂಟಿಂಗ್ ತಂದು ಅಂಚ ಇನ್ನು ಇಡೆಗೆ 2-3 ಸಲ ಅಂಚನೆ ಹೊರ 3000 ಚಿಲ್ಲರಿಗೆ ಬರ್ತಾನೆ 3200 ಆಗಿರ್ತಾನೆ ಕಟ್ಟಾದ ಪಿರ ತಿರ್ದುಕೊಂಡು ಕೂಡ ಅಂಚನೆ 3000 ಎನ್ಮನೂತು ಲಾಸ್ಟ್ ಟೈಮ್ಗೆ ಆಗಿರ್ತಾನೆ ಕೂಡ ಒಂಜಿ 2-3 ದಿನ ಪೋಡಾಂಡ ಫುಲ್ ಅಲಕ್ಕ 1000 ಚಿಲ್ಲರಿಗೆ ಬರ್ತದೆ ಉಂಟು ಇರ್ತೇನೆ ಅಂಚ ಲಾಸ್ಟ್ಗೆ ಈ ಏನು ಅಭಯ ಒಂಜಿ ಶಾರ್ಟ್ ಮೂವಿ ಮಂತಿತ್ತೆ ಐಟ್ ಕೊರಗ ಜನದ ಐಟೇನು ವಾಚ್ ಅವರ್ ಫುಲ್ ಕಂಪ್ಲೀಟ್ ಆಂಡ್ ಇನಿಕ್ ವಾಚ್ ಅವರ್ ಕಂಪ್ಲೀಟ್ ಮನ್ಪರೆ ಎಂಕ್ ಮೇನ್ ರೀಸನ್ ಏನು ಸಪೋರ್ಟ್ ಮಂತ್ದಿನ ಏನು ಮಾತಿರಲ್ಲ ಪಂಡ ಹೆಂಗೋಸ್ಕರ ಏನು ವೀಡಿಯೋಗೋಸ್ಕರ ಪೂರ ಸಪೋರ್ಟ್ ಮಂತಿದ್ದೇರು ಈ ಶಾರ್ಟ್ ಮೂವಿಗಂತೂ ಬಂದ್ಪುಣನೆ ಬುರ್ಚಿ ಪಾಪ ದಾಲ ಪ್ರೊಫೆಷ್ನಲ್ ಆ್ಯಕ್ಟರ್ ಹಾಕೋಲ್ಲ ಹತ್ತಿರನಲ್ಲ ದಾಲ ಮಂತದ ಇಂಚ ಆತ ಅಭ್ಯಾಸ ಇಜ್ಜಿನಲ್ಲ ಹೆಂಗೋಸ್ಕರ ಏನು ಪ್ರತಿಯೊಂದು ಸ್ಟೋರಿಗಳ ಪೂರ ಬರ್ತದೆ ಹೆಲ್ಪ್ ಮಾಡ್ತಿದ್ದಾರೆ ಆಕ್ಳಿಗೆ ಫಸ್ಟ್ ನನ್ನ ಮಲ್ಲ ಥ್ಯಾಂಕ್ಸ್ ಲಾಸ್ಟ್ ಇನ್ನು ಶಾರ್ಟ್ ಮೂವಿ ಮನ್ಪುಣಗಿತ್ತೀನಿ 3000 ಚಿಲ್ಲರೆ ಇತ್ತಂಡು ಬೊಕ್ಕ ವಾಚ್ ಅವರ್ ಕಂಪ್ಲೀಟ್ ಮನ್ಪರ ಬೊಕ್ಕಲ 1 ಗಂಟೆದ ಅದು ಬೋಡಿತ್ತೇನೆ ಅಂಡ ಪಂಡ್ರಪ್ಪ ಜವು ಕಟ್ಟ ಒಂದಪ್ಪುನು ಡೈಲಿ 10-20 ಗಂಟೆ ಕಟ್ಟ ಒಂದಪ್ಪುನು ಕೆಲವರು ದುಂಬುದ ವೀಡಿಯೋಗೆ ಜಾಸ್ತಿ ಮಿಂತಿಗೆ ಇತ್ತಂಡ ಆ ಒಂಜಿ ದಿನ 100 ಗಂಟೆಲ್ಲ ಪೋವು 500 ಗಂಟೆಲ್ಲ ಪೋವು ಅಂಚ ಪೋಡಿಗೆ ಒಂದಿತ್ತೇನೆ ದಾದಾಪುನೊಂದು ಆ ಶಾರ್ಟ್ ಮೂವಿ ಮನ್ಪನಾಗ ಅಜ್ಜನ ನಂಬುದು ಅಜ್ಜನ ಕೈ ಮುಗಿದು ಈ ಲಾಸ್ಟ್ ಶಾರ್ಟ್ ಮೂವಿ ಮನ್ಪನಾಗ ಏನು ಅಜ್ಜಗೆ ಪೂರ ಕೈ ಮುಗಿಯ ಈ ಸ್ಟೋರಿ ದೇಟೆ ಏನು ವಾಚ್ ಅವರ್ ಕಂಪ್ಲೀಟ್ ಆಗೋದು ಒಂದು ಎಣ್ಣೆ ಐದುಂಬು ಮಂತದಿನ ಶಾರ್ಟ್ ಮೂವಿಗೆ ಕಂಪೇರ್ ಮಂತಂಡ ಆ ಲಾಸ್ಟ್ದ ಅಭಯದ ಶಾರ್ಟ್ ಮೂವಿ ಏತು ಬೇಗ ರೀಚ್ ನಂದಿಚ್ಚಿ ಒಂಜಿ 2-3 ದಿನಟ್ಟೆ 10,000 ಅಂಚ ಪುಣ್ಪಣ್ಣ ಎಂಕವು ಮಲ್ಲ ಆ ವ್ಯೂಸ್ ಪೂರ 10,000 ಚಿಲ್ಲರ್ ಕರೆ ಇತ್ತೆ 15 ಮಾತಾಡೆ ಬಟ್ ಎನ್ನ ಲಾಸ್ಟ್ ವಾಚ್ ಅವರ್ ಐಟೆ ಫುಲ್ ಕಂಪ್ಲೀಟ್ ಆಗಿತ್ತೆ 2008 ವಾಚ್ ಅವರ್ ತಿಕ್ಕಿದೆ ಅಂಡ್ ಅಪ್ಪಗೆ ಹಿಂಗೆ ಐಟ್ 1 ಗಂಟೆ ಬೋಡಿತ್ತು ದಿನಾಲ ಬೋಡಿಗೆ ಅಂತು ದಿನಾಲ ಆ್ಯಡ್ ಅವಂತು 100 ಚಿಲ್ಲರ್ ಇತ್ತಿನ 200-300 ಅಂಚನೆ ಆವಂದಿತ್ತೇನೆ ಕಟ್ಟ ಅಂತು ಆ್ಯಡ್ ಅವಂತು ಬಟ್ ತಿರ್ತೆ ಲೋ ಅಂತು ಚಿವರಲ್ಲ ನಮಗೆ ಕಟ್ಟಾಂಡಲ್ಲ ಗೊತ್ತಂತು ಪಣ್ಣ ಹಿಡಿದು ವಾಚ್ ಅವರ್ ಹಿಂಗೆ ತಿಕ್ಕೊಂಡೈತೇನೆ ಬರೋಂದೈತೇನೆ ಐದು ಒಕ್ಕ ಚೆನ್ನದ ಐಟ್ 3000 ಚಿಲ್ಲರ್ ಬತ್ತದಿತ್ತಂಡು ಲಾಸ್ಟಿಗೆ ಒಂದು ಅವಡಿತ್ತು ಒಂದು ಎಲ್ಪೆನ್ ಪದಾರ್ಥ ಅಂಚ 3000 ಚಿಲ್ಲರ್ ಬತ್ತು ಒಂಚೂರು ಅವರ ಎತ್ತೀನಿ ಆ ದಿನ ಪಂಡ್ರೆ ಬಿಡ್ಸೇನೆ ಡೈಲಿ ತೂಂತೆ ಇನ್ನೇ ಅಂಡೆ ನಾ ವಾಚ್ ಅವರ್ ಕಂಪ್ಲೀಟ್ ಆಂಡ ನಾನು ಲಾಸ್ಟ್ಗೆ ಎಂಕ ತೂಪಿನ ಧೈರ್ಯ ಇರ್ತಜಿ ಓಲು ದಾದ ಅಂಡು ಮೈನಸ್ ಆಂಡ ಇಟ್ಟು ದುಂಬುದ ಮಿನ್ನಿ ದುಂಬು ಅವೇ ಸೇಮ್ ಮಂತದ ಲಾಸ್ಟ್ ಮಂತ್ ದಿನಲ್ಲಿ ಇತ್ತು ನೈಟ್ ಸೊ ಕಟ್ಟಾಪುಣದ ಅನ್ನ ಬೊಕ್ಕ ಒಂಜಿ ವಾರ ಪುಣ್ಯ 4,000 ಗಂಟೆ ಡೌನ್ ಹೊಡಿತಾನೆ ಆ್ಯಂಡ್ ಹೆಂಗೆ ಎಂಚ ಬಂದು ಗೊತ್ತು ಜಾನಿ ಹೆಂಗೆ ಫುಲ್ ಮಧ್ಯಾಹ್ನ ಮುಟ್ಟ ಹೆಂಗೆ ವಾಚ್ ಅವರ್ ತೂಯರನ್ನೇ ಬಿಡ್ಚಿ ಬಂದ ಆತ ದಿನ ತಗೊಂಡಿತ್ತೆ ದಾದ ಅಂಡ ಕಂಪ್ಲೀಟ್ ಅನ್ನಂದು ಬಟ್ ಆನಿ ಮಸ್ತ್ ಫುಲ್ಲು ಓಡಿದಿತ್ತೆ ಅನ್ನು ದಾದಾತನ ಕೂಡ ತುಪ್ಪ ವಾಚ್ ಅವರ್ ನಮಗೆ ತಿಕ್ಕುನ ಒಂಚೂರು ಯೂಸರು ಎಂಚ ದಾದ ಮನ್ಪು ಒಂದು ಕೋಡಿಗೆ ಒಂದಿತ್ತು ಈ ಸಮಯಡ್ಲೆ ಹೆಂಗೆ ಜಾಸ್ತಿ ವಾಚ್ ಅವರ್ ತಿಕ್ಕದಿನ ಪಂಡ ಶಾರ್ಟ್ಸ್ ಮೂವೀಸ್ಗೆ ಆ್ಯಂಡ್ ಈ ಸಲ ಎನ್ನೊಂದನೆ ಹೊರನೆ ವ್ಯೂಸ್ ಕೊಂಡು ಅದು ಕೈಟ್ ವಾಚ್ ಅವರ್ಲ ರಪ್ಪ ಬತ್ತಂಡು ಎನ್ನಂದೆ ನನ್ನ ವಾಚ್ ಅವರ್ ಕಂಪ್ಲೀಟ್ ಆನೆ ಕಾಣಿ ನಾನು ಫುಲ್ ಬ್ಲ್ಯಾಂಕ್ ಆಗಿತ್ತೆ ನಾ ವಾಚ್ ಅವರ್ ಕಂಪ್ಲೀಟ್ ಆಗ್ತಾನ ಅಂತ ಫುಲ್ ಬ್ಲ್ಯಾಂಕ್ ಆಗಿತ್ತೆ ಅಂಚ ಲಾಸ್ಟ್ಗೆ ಮೊನಿಟೈಸೇಷನ್ ಅಜ್ಜನದ ಏಟ್ ಕಂಪ್ಲೀಟ್ ಅಂತ ಮಸ್ತ್ ಬಂಡ ಮಸ್ತ್ ಖುಷಿ ಆಯ್ತು ನಾನು ಹಿಂಗೆ ಖುಷಿ ಮನ್ಪು ನಡೆದು ಜಾಸ್ತಿ ಫುಲ್ ಬೋಡಿಗೆ ಅಂತನು ಒಂದು ಸತ್ಯ ಆತ ಒಂದು ಆತಿನ ಅಂದತ್ತ ಒಂದು ಅಂಚಪುರ ಒಂದಿತ್ತೇನೆ ಅದಕ್ಕೆ ಕಾತೆ ಆನಿ ಹಿಂಗೆ ಜಾಸ್ತಿ ಖುಷಿ ಮನ್ಪರೆಲ್ಲ ಆಯ್ಜಿ ಫುಲ್ ನರ್ವಸ್ ಆಗಿತ್ತೇನೆ ಮನದಾನಿ ಮುಟ್ಟಕ್ಕಾತೆ ಮನದಾನಿ ತುಯ್ಯನು ದಾಲ ಇಟ್ಟು ರೆವೆನ್ಯೂ ದಿಟ್ಟು ಅದಾಂಡಲ ಒಂಚೂರು ಚೇಂಜಸ್ ಅದಾಂಡಲ ಬರ್ಪುಂಡ ನಿನಗೆಲ್ಲ ಪಾಡ್ವೇರ ಅಂದ ತೂಕ ನೆಂಚಿನಾಡಲ್ಲ ಏನು ಬೇತಕ್ಕೆಲ್ಲ ವೀಡಿಯೋ ಪೂರ ಚೆಕ್ ಮಂತೊಂದಿತ್ತೆ ಪನ್ನ ಮೊನಿಟೈಸೇಷನ್ ಅದಕ್ಕೆ ದಾದ ಹಾಕೊಂಡು ಇಂಚಿನ ಹಾಕೊಂಡು ಅಂತು ಐಟ್ ಇಂಚ ಕ್ಯಾಶ್ ದಾಲ ಪಾಡ್ವೇರ ಅಂದು ತೂ ಒಂದಿತ್ತೆ
ಅಂಚ ಮನದಾನಿ ಬತ್ತಜಿ ಐಟು ಝೀರೋನೆ ತೊಜಿ ಬಂದಿತ್ತಲೆ ಉಡಾತು ಕೂಕಾಂಡು ದಾದನಾತನಂದ ಬಂದಿತ್ತಲೆ ಆಂಡ ಬೊಕ್ಕ ಐತ ಒಂಜಿ ದಿನ ಬಿಡ್ತು ನೆಕ್ಸ್ಟ್ಗೆ ಬತ್ತನು ಅಡೆಗೆ ಫಸ್ಟ್ ದೆಟ್ ಈತಂದು ಬೈದು ನಿಂಗೆ ಗೊತ್ತು ಜಾವು ಇತ್ತವನು ಉಳಿಯ ಗೊತ್ತು ಫಸ್ಟ್ ದೆಟ್ 30 ರೂಪಾಯಿ ಬೈದಂಡು ನಮ್ಮ ಪನ್ಪೆ ಫಸ್ಟಿಗೆ 30 ಅಂದು ಆ್ಯಡ್ ಆದಿತ್ತಲೆ ಆಯ್ದು ಬೊಕ್ಕವೇ ದಿನ ಈತೀತು ಒಂಚೂರು ಬರೋಣುಂಟು ಗೊತ್ತು ಜಾವು ಏಪ ಕಂಪ್ಲೀಟ್ ಆಗಿ ಗೊತ್ತು ಐಕೆ ಒಂದು ರೂಲ್ಸ್ ಉಂಟು ಪಂಡ $100 ಆದಾಯಕ್ಕನೆ ತೆಪ್ಪರೆ ನಂಚಬ್ರು ಉಂಡು $100 ಕಂಪ್ಲೀಟ್ ಆಗಿ ಐದು ಬೊಕ್ಕಲ್ಲ ಐದು ಕೆಲವೊಂದು ಪ್ರೋಸೆಸ್ ಉಪ್ಪುಂಡು ಅವು ಪೂರ ನನ್ನ ಪಾಯಸ ಅಂಟ ಬೊಕ್ಕ ದಾದಾಂಡಲ್ಲ ದೇವರು ಹೈಟ್ ದಾದಾಂಡಲ್ಲಿ ಇನ್ಕಮ್ ಬರ್ಪು ಅಂಚಿನ ಬರೆದಿತ್ತಂಡ ಐಟ್ ತಿಕ್ಕುನೊಂದು ನಂಬಿದೆ ದೇವರು ಈತು ಮುಟ್ಟ ಮಂತರು ಐನು ಆತಿನ ಬುಡ್ದು ಪಾಡ್ಯಾರ ನೆನ್ನದೇನು ಅಂಚ ದೊಜ್ಜಿ ಮಲ್ಲ ಇಂಕ ಖುಷಿತ ವಿಷಯ ನಿರ್ದುಮ್ಮೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದೆಲ್ಲ ಅಂಚಿಗೆ ಜುಲೈಗೆ 2 ವರ್ಷ ಆಪುಂಡು ಎನ್ನು ಯೂಟ್ಯೂಬ್ ವೀಡಿಯೋ ಸ್ಟಾರ್ಟ್ ಮಂತದ ಒಂಜಿ 2-3 ವೀಡಿಯೋ ಪಾಡ್ನಾಗನೆ ಎಂಕ್ ಗೊತ್ತುಪ್ಪುನ ಎಂಕಲ ಕೆಲವು ಜನಕ್ಕೂ ಪ್ರಕೇನು ಅಂತೀರ ನಿಕ್ಕದಾನೆ ತೊಂದರೆ ಇಜ್ಜಿ ಓಡ್ತಿನತ್ತ ಕಾಸು ಬರ್ಪುನತ್ತ ಯೂಟ್ಯೂಬ್ ಆತು ಬರ್ಪುನಕ್ಕೆ ಈತು ಬರ್ಪುನಕ್ಕೆ ನಿಕ್ಕೇತು ಬರ್ಪುನು ಪ್ರಕೇನು ಅಂದಿತ್ತರಿ ಇಂಕ್ ದಾಲ ಇಟ್ಟು ಬೈಜ್ಜಿ ಇಂಚ ಉಂಡು ಪಂಡಲ್ಲ ಕೆಲವರಿಗೆ ಗೊತ್ತುಪ್ಪು ಪಂಡ ನಮ್ಮಕ್ಕವರ ಯೂಟ್ಯೂಬ್ಗೂ ಜತ್ತನ ಮಾತ್ರ ಇಟ್ಟು ಗೊತ್ತಾಪುಂಡು ಇಂಚಿನ ಪ್ರಯತ್ನ ರೂಲ್ಸ್ ಉಂಡು ದಾದ ಉಂಡು ಇಂಚಿನ ಪ್ರಮಾಣ ಕೂಡ ಅಂತ ಗೊತ್ತಾಪುಂಡು ಸೊ ಕೆಲವೊಂದಿತ್ತು ಅಂತೀರಿ ಪಂಡ ಏತು ಕಾಸು ಬರ್ಪುನ ನಿಕ್ಕದಾನ ಮಾರ ದಾಲ ಒಂದು ಪ್ರಾಬ್ಲಮ್ ಇಚ್ಚಿ ನಿಕ್ಕ ಇಟ್ಟು ಕಾಸು ಬರ್ಪುನತ್ತ ಕುಳೊಂದಿನ ಅಲ್ಪನೆ ಬರ್ಪುಂಡು ಅವಂತೂ ಒಂದು ಪ್ರಮಾಣದಿತ್ತಿರೆ ಅಂಡ ಇತ್ತ ಕಾಸು ನನ್ನೆಲ್ಲ ಬೈದಿಜಿ ನಾವೇ ಒಂದು ನನ್ನೆಲ್ಲ ಬೈದಿಜಿ ಜಸ್ಟ್ ಇಂಕ ಮೊನಿಟೈಸೇಷನ್ ಆತಂಡು ನನ್ನ ದೇವರ ಬರೆದಿತ್ತಂಡ ಯೂಟ್ಯೂಬ್ರದ್ದು ಕಾಸು ಬರ್ಪುನ ದೇವರ ತನಕ ಬರುವಂದಿನದೆ ನನ್ನ ಬಕ್ಕದೊಬ್ಬರ ದೇವರು ಬರ್ತೀನ ಐತೆ నేనొంచి పనుండిత్తేనే ఇంకే దాపన లాస్ట్ ఏనే సబ్స్క్రైబర్ 1000 సబ్స్క్రైబర్ ఆపన టైం ముగ్గుల ಒಂಜಿ వీడియೋ ಮಂತದಿತ್ತೇನೆ ಅಪ್ಪಗಲ ಕಂಡುಬಿಟ್ಟು ಖುಷಿ ಆದಿತ್ತೇನೆ ಅಲ್ಲ ಇತ್ತ ಇಂಕ ಫೀಲ್ ಆಪುಂಡು ಸಬ್ಸ್ಕ್ರೈಬರ್ ಅಂಡ ಇಂಚಾಂಡಲ ಮನ್ಪುಲಿ ಬರ್ಪೇರು ಆಂಡ ಹಾಕುಲು ನಮ್ಮ ಹಾಕುಲೆ ಆದುಪ್ಪರ ಅತ್ತ ಅಂದು ಪಂಡ ಇತ್ತ ಶಾರ್ಟ್ಸ್ ಮಂತಂಡ ಅವು ಬೇತೆ ಲ್ಯಾಂಗ್ವೇಜಸ್ ಬ್ರೋಪುಂಡು ಕೆಲವೊಂಜಿ ವ್ಯೂಸ್ ಸ್ವಂತ ಪೋಯ್ನಾಗ್ತದೆ ಇಟ್ಟು ಸುಮಾರು 4 ಜನ ಇರ್ಪೇರು ಕೆಲವರ 10, 15, 20 ನೂದುಲ ಅವು ಪೋಯ್ನಾತು ವೈರಲ್ ಆಯ್ನಾತು ಐದು ಜನ ಬರ್ಪೇರು ಶಾರ್ಟ್ಸ್ ಇರ್ದಾಂಡ ಆಂಡ ಐಟ್ ಬರ್ಪು ನಾಕುಲು ವಿತ್ ವ್ಲಾಗ್ ತೋಡಂಡೈತೆ ನಮ್ಮ ಕುಡ್ಲದಕುಲ ಅಂಡ ಪೂರ ಲ್ಯಾಂಗ್ವೇಜಸ್ದೆಲ್ಲ ತೂಪೈತೆ ಯಾನ್ನತ್ತೆ ಏನು ಬೇತೆ ಲ್ಯಾಂಗ್ವೇಜಸ್ದೆಲ್ಲ ತೂಪೆ ಎಂಗೆ ಅರ್ಥ ಆಯ್ಜಿನಲ್ಲ ಸರಿ ಅನ್ಪು ಕಡೆ ತೋಂದುಪ್ಪೆ ಅಂಡ ಬೇತಕುಳ ಅಂಚಿನ ತೂಪೆರ ಅನ್ಪಂಡ್ರೆ ಆಪುಜಿ ಸೊ ವಾಟ್ಸ್ ಅವರ್ ಕಂಪ್ಲೀಟ್ ಆವಡಂಡ ನಮ್ಮ ಕುಡ್ಲದಕುಲು ಎಂಗೆ ಬೋಡು ವಾಟ್ಸ್ ಅವರ್ ಕಂಪ್ಲೀಟ್ ಮನ್ಪೆರೆ ಐಟ್ ಏತು ಜನ ನಮ್ಮ ಕುಡ್ಲದಕುಲು ಅಂತ ಹೆಂಗೆ ಗೊತ್ತುಜ್ಜಿ ಪೂರ ಕ್ಲಿಕ್ಲ ಏರ್ಪುರ ವಿಡಿಯೋ ವ್ಯೂ ಆತು ಐನು ತೂದು ಇಡಮುಟ್ಟ ವಾಚ್ ಅವರ್ ಕಂಪ್ಲೀಟ್ ಮನ್ಪರ ಹೆಲ್ಪ್ ಆತರ ನಿಕ್ಲಿ ಪೂರ ಕ್ಲಿಕ್ಲ ಎನ್ನ ಮಲ್ಲ ಥ್ಯಾಂಕ್ಸ್ ಮಸ್ತ್ ಖುಷಿ ಅಂಡ್ ಬೇತದಾದ ಪಾತ್ರ ಗೊತ್ತಾ ಒಂದಿಚ್ಚಿ ಇಂಚೆನ ನಾನು ಆತ ಸಪೋರ್ಟ್ ಮನ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್.